ಐತೆ ಏನ ಸಾರ ಸುಕ್ಕನ ಈರೈತೆ ಏನ ಅವು ಏನಕ್ಕೆ ನಾಯ್ಕಲ್ದ ಕಾಯಿ ನಾಯ್ಕಲ್ದ ಇನ್ನೊಂದೇ ಗೊತ್ತುಂಟು ಜೋಕ್ಲೆ ಬೊಗೋರಿ ಪಂಡ ದುಂಬೆ ಗೊತ್ತು ಆತೆ ಇರೇ ಪಬ್ಜಿ ಗೊತ್ತುಂಡ ಪಬ್ಜಿಲ ಗೊತ್ತುಜಿ ಇಂಕಲ್ನ ಈ ಪಬ್- ಸುಲ ಬೆಂಕಿ ಓಲ ಬಂಗಂಡು ಉಜ್ಜದ ಅಪ್ಪಲೋಡು ಬಜ್ಜಿ ಗುದ್ದಾರ್ಲ ಬಜ್ಜಿ ಗುದ್ದಾರಲ್ಲ ಹಾಕೊಂಡ ತುಂಬ ಮತ್ತೆ ಬಜ್ಜಿ ಗುದ್ದುದು ಅಂತ ಜನ ಕೋರಿ ಮೆಂಡು ವಿಟಮಿನ್ ಉಂಡು ದುಮ್ನಾನಿ ಕೋರಿ ತಿಂದು ನಮ್ಮನೆ ದಾನಿ ಲಕ್ಕರೆ ವಿಟಮಿನ್ ಅವೇ ಗಂಟು ಗಂಟು ತಾಳು ನಂಚದಲ್ಲ ಒಂದು ಇತ್ತು ಗಂಟು ಆಯ್ತು ಪೂರ ಹ್ಞೂ ವೇಸ್ಟ್ ತಿಕ್ಕು ಅದೇ ಇಲ್ಡ ತಿಕ್ಕುಜಿ ಇಲ್ಲ ಬೇತೇನೆ ಆಯ್ತಾ ಸೊಟ್ಟು ಇಂದು ಬೇತೇನೆ ಬೇತೇನೆ ಹಾಕೊಂಡು ನಾನ್ ಚಿಕ್ಕ ಬತ್ತ ಬರಡು ನಾನ್ ಚಿಕ್ಕ ಬರ್ತದೆ ಗ್ಯಾಸ್ಟಿಕ್ ಜಾಸ್ತಿ ಆತನ ಬಗ್ಗೆ ಏನು ತಪ್ಪೇ ಮಾತ್ರ ಬಲ್ಲಿ ಅದೇನಲ್ಲ ತಪಕ ಪರ್ರ ಇದು ಮಾಡ್ತಾರೆ ನಿಖಲ ನುಗ್ಗೆ ತಪ್ಪು ಕಾಯ್ತು ಮಾಡ್ತದ್ದು ಉಂಡ್ಲೆ ಅಂತ ಬಂದ್ಕೊಂಡೆ ನಾನು ಆತೆ ಯಮ ಮಲ್ತೊಂದುಲ್ಲೇರೆ ನುರ್ಗೆ ತೊಪ್ಪದ ಕೈಪು ಪೂರ ಕ್ಲೀನ್ ಮಾಡ್ತಾರ ಐತೆ ಏನ ಸಾರ ಸುಕ್ಕನ ನೆತ್ತ ಸಾರ್ಲ ಹಾಕೊಂಡು ಸುಕ್ಕಲ ಹಾಕೊಂಡು ಈರೈತೆ ಏನ ಮಲ್ಪ ಯಾನಿತ ಸುಕ್ಕ ಮಲ್ಪಾಣು ಮಲ್ಪುನು ಬೆಲ್ಲ ತರಿಪಾಡು ಲಾಯ್ಕ್ ಹಾಕೊಂಡ ಬೆಲ್ಲ ಹಾಕೊಂಡು ಇಲ್ಲ ಒಂಜಿ ತೂವಡು ಮಾರೆ ಬೆಲ್ಲ ತರಿಪಾಡು ಸುಕ್ಕ ಐಕ್ ರೆಸಿಪಿ ಏನ ಮೈನ್ ಮೈನ ನುಗ್ಗೆ ತಪ್ಪುಲ ಬೆಲ್ಲ ತರಲ ಆತೆ ಮೈನ ಗಡ್ಡೆ ಗಂಟೆ ಐತೆ ದಾಲ ಪತ್ರೊಡೆ ಮಲ್ಪರೆ ಹಾಕೊಂಡ ಪತ್ರೊಡೆಲ್ಲ ಹಾಕೊಂಡು ಹಾಕೊಂಡ ಕೈಪುಲ ಹಾಕೊಂಡು ಪತ್ರೊಡೆಲ್ಲ ಹಾಕೊಂಡು ಸಾರ್ಲ ಹಾಕೊಂಡು ಸುಕ್ಕಲ ಹಾಕೊಂಡು ಪೂರ ಹಾಕೊಂಡು ಹ್ಞೂ ತೂಕ ಎಂಚ ಮಲ್ಪೇರಿಂದು ಏನು ಹಾಳಿರದೆ ಪುನಃ ಅವೈತೆ ಪೂರ ಕೈಪಾನಾಗಿತ್ತು ಚೂರು ಹಾಪುನ ಅಂದ್ ಮಾರೆ ಅದೇ ಬೊಕ್ಕ ಇತ್ತಿನ ತೇಪುಂಡ ಕೈಪಾನಾಗ ಕಮ್ಮಿ ಆಪುಂಡು ಬೈ ಬೈತದ ಕುಜ ಅಡೇಗೆ ಕಮ್ಮಿ ಆಪುಂಡು ತಪ್ಪು ಪೂರ ಮರಿಯಲ್ಲದ ತೇವು ತೇವು ಧೈರ್ಯ ತುಜಂಕ ಆತಂಡಿ ಇದಂಕಲ ಹಾಕೊಂಡು ತುಜಂಕ దాని ಕೈಪ್ ಮಲ್ಪೋಡು ಮಾರೆ ಬಾರ್ ಲಾಯ್ಕ್ ಮಲ್ತದೆ ಲಾಯ್ಕ್ ಆಪುಂಡು ತೇವದೇರತ್ತ ಚಟ್ನಿ ಮಲ್ಪೋಡು ತೇವು ಧೈರ್ಯ ಚಟ್ನಿ ಅಂಬಡೆ ಪಾಡು ಲಾಯ್ಕ್ ಹಾಕೊಂಡು ಹ್ಞೂ ಅಂಬಡೆ ಪಾಡು ಕಡಿಯು ಅಂಬಡೆ ಬೇಯ್ಪಾಡು ತೇವು ಧೈರ್ಯ ಬೇಯ್ಪಾಡು ಲಾಯ್ಕ್ ಆಪುಂಡು ಪುನಃ ಮಲ್ಪರೆ ಬಾರಿ ಸೊಕ್ಕು ಸೇರಿ ಜಾಸ್ತಿ ಕ್ಲಜ್ಜಿ ಒಲಜ್ಜಿ ಪಂಜಿ ಪೂರ ಚೂರು ಚೂರು ಎನ್ಕೊಂಡು ವೈಟ್ ತೇವು ಧೈರ್ಯದ ಚಟ್ನಿ ತಿನ್ನ ಜೀರ್ಣೆ ಆದ ಲಾಯ್ಕ್ ಜೀರ್ಣೆ ಆದ ಬೊಕ್ಕ ಅಂಜಿ ಎರಡು ಸರ್ತಿ ಉಣಾರ ಹೆಚ್ಚಾಕೊಂಡು ಅಂದ ಮರಿಯಲ್ಲದನ್ನು ಲಾಯ್ಕ್ ಸೇರು ತುಜಂಕದ ಜಂಕಡ್ದ ಇಟ್ಟು ಜೀರ್ಣೆ ಹಾಕುಜಿ దేవుడు ಮಾತ್ರ ತೊಜಂಕ ಪೂರ ಅಮೆಝಾನ್ 200 ರೂಪಾಯಿ ಉಂಟು ಗಿಡಕ್ಕೆ ಹೆಚ್ಚಿನ ಉಂದಾ ಅಂದಿ 200 ರೂಪಾಯಿದ ಗಿಡವು 200 ರೂಪಾಯಿ ತೊಜಂಕದ ಗಿಡಕ್ಕೆ ಅಮೆಝಾನ್ ಬೋಂಡ ತುಲಿ ಚೆಕ್ ಮಲ್ಪಲಿ ಏರ್ ಮಾರ ಜಂಕದ ಕಣ್ಣು ಕೆಲವು ಕೋಟಿ ಡಿಜ್ಜಿ ಮಾರ ಪೇಂಟೆಡ್ ಪೂರ ಪೇಂಟೆಡ್ ಗಿಡ ಅಲ್ಲಿ ಹತ್ತು ಎಂಡ ಬಂತೀರಿ ಕೆಲವು ಜನ ಗಿಡ ಪತ್ತದ ಕೊರ್ಲ ಮಾರೆ ತೊಜಂಕದ ಇತ್ತನೆ ನಂದಿಯ ತೊಜಂಕದ ಗಿಡ ಇತ್ತನ ಪತ್ತದ ಕೊರಡುಗೆ ಮಾರೆ ಯಾ ನಮ್ಮನೆ ಪಿಲ್ಲ ಪಿರೋಡ್ ರಾಚೆ ಆತನ ಮಾರೆ ಅಂದಿಯ ತೊಜಂಕದ ಗಿಡ ಕೆಲವು ಜನ ಫಾರಿನ್ ಬರೋದ ಎರಡು ಮೂರು ಜನ ಮೆಸೇಜ್ ಮಾಡಿ ಕೊನೋಪೇರಿಗೆ ನಾವೇನು ಆತ ಊರು ಬರ್ಪೇರತಿ ಹೆಂಗ ಪತ್ತದ ಕೊರ್ಲಿ ಮಾರೆ ತೊಜಂಕದ ಗಿಡ ಮಂಡೆ ತೆಲ್ಪರ ಯಾರು ಅಮೆಝಾನ್ ಉಂಡು ಮಾರೆ ಬಂದಿತ್ತೆ ತೊಜಂಕ ನಾವು ಬಿತ್ತುಕೊಂಡು ಪಡೆಯೋದು ತೊಜಂಕ ಎತ್ಲಾಕ ಪಕ್ಕ ಹ್ಞೂ ಅವೇನಕ್ಕೆ ಪುಡ ಪುಡೆಪನ್ ಆಯ್ತು ದಂಟೆ ಹೊಡೆದು ಕೊಡು ದಂಟ ಐಟೆ ಬರಿ ಉಂಡ ವಿನ್ಯಾಸ ಪೂರದ್ದು ದಂಟೆ ಪೂರ. ಅವಿಂಚ ಅಂಚ ಪುಡೆತನ ಎತ್ತು ದಂಟು ಐಟು ಐಟೆ ಬರಿ ಉಂಡ ತಡ್ಪೇಡೆ ಹಾಂ ಅಂದು ತಡ್ಪೇಡಿ ಒಯ್ದು. ಇದು ಭಯಂಕರ ಅಲ್ಲ ಮಾರೆ ಇದು ಮಂಡೆ ಭಯಂಕರ ಉಂಟು ದುಂಬುದ ಟೆಕ್ನಿಕ್ ಒಂದು ಅಮ್ಮನ ಎಂತಲ್ಲ ಅಮ್ಮೆರ್ನಕ್ಲ ಅಮ್ಮ ಕಲ್ಪಾದನ ಪುರ ವಿದ್ಯೆ ಓ ಒಂದು ಪುರ ಅದು ಜಂಕ ಸೊಪ್ಪು ಸೊಪ್ಪು ಬೇರೆದ ಪೊಡಿ ಬೇರೆದ ಪೂರ ಚಟ್ನಿ ಕಾಯಿ ಮಾಡ್ಕೊಂತೇವೆ ಆರ್ನ ಆರು ಕಲ್ಪದಿನ ಕಿನ್ನಿಪ್ಪು ನಾನು ನನ್ನ ಅಮ್ಮೆರ್ನ ಅಕ್ಕ ಕಲ್ತಾದೀನಿ ಅಜ್ಜಿ ಈರ್ನ ಅಜ್ಜಿಯ ಹ್ಞೂ ಕಾಡು ತಿರ್ಗಾರ್ಲ ಅಜ್ಜಿ ಕಲ್ಪಾದೀನಿ ಕಾಡು ತಿರ್ಗಾರೆ ಅಂದೆ ಮುಳ್ಳತ್ತದ ಕಾಯಿ ನಾಯ್ಕದ ಕಾಯಿ ಕೊಯ್ಯ ಅಂತ ಕಿನ್ನಿಪ್ಪು ಅವು ನಾಯ್ಕಲ್ದ ಕಾಯಿ ಏನಕ್ಕೆ ಯೂಸ್ ಆಪು ಯಾನ್ ತಿರ್ಗಾದ ನಾ ಕಾಡುಂಡ ಗುಡ್ಡೆ ಕೂಡ ಅತ್ತೆ ಮುಲ್ತುದ್ದು ಗೋಲಿ ಬಲ್ಕೆ ಕಿನ್ಯರಾಯಿ ಸುಡ್ಕಾಡಿ ಪಡಿ ನನ್ನೆ ಪಡ್ ಹೋಗುನೆ ದೊಂಬೊಂದೆಜಿ ಗಾಲಿಂದೆಜಿ ಮಲ್ಲಾಪುಂಡು ನಮ್ಮ ನಿಕ್ಕಲೆಕ್ಕ ಮಲ್ಲ ಇಲ್ಲಕ್ಕ ಒಂಜಿ ನಾಲೈದು ವರ್ಷ ವರ್ಷ ದುಂಬೆ ಪೋಪೆದೆ ಅರ್ನ ಬೇರೆ ಕಾಯಿ ಬೇಜಾರೆ ನೈಕಲ್ದ ಕಾಯಿ ಆರು ಕೊಯ್ದು ಬಣ್ಣ ಅನ್ಪೆಜಿ ಅವು ಏನಕ್ಕೆ ನಾಯ್ಕಲ್ದ ಕಾಯಿ ದುಂಬು ಪೂರ ಎರ್ಲೆ ಗೋರ್ಲೆ ಮತ್ತೆ ಎರ್ಲೆ ಪೂಜಾರ ಎಣ್ಣೆ ದೆತ್ತು ಅಂತೆ ನಾಯ್ಕಲ್ದ ಕಾಯ್ದಾನ ಎಣ್ಣೆ ದೆತ್ತು ಮಾರಂತೆ ಬರ್ಪೆದೆ ಮಸ್ತ್ ಜನ ಎಣ್ಣೆ ಕೊಂಡು ಹ್ಮ್ ಅದು ಬೇಲೆಲ್ಲ ತಿಂಡು ಕಾಯಿ ಕಾಣತ್ತದು ನುಂಗಾವಡು ಸರಿ ನುಂಗಾದ ಬಕ್ಕ ಗುದ್ದೋಡು ಗುದ್ದುದು ಬೊಂಡು ದೆತ್ತು ದಿಯೋಡು ಹ್ಮ್ ಒಂದು ದೆತ್ತು ದೀದ ಐದು ಬಕ್ಕ ಬೊಂಡು ಲುಂಗುದು ಕೂಡ ನುಂಗಾವಡು ಬೊಂಡು ಹಾ ಮುಖ ನಾಲ್ಕು ಮತ್ತೆ ಮಲ್ಲ ಓಡುದು ಪಾಡ್ದು ಕೊತ್ಪರೆಂಡು ಹ್ಮ್ ಕೊತ್ತುದಾದ ಕಲ್ಲರ್ ಪಾಡ್ದು ಗುದ್ದೋಡು ಗುದ್ದುದಾದ ಕಡೆ ಓಡು ಕೂಡ ಕಡೆದು ಸಣ್ಣ ಕಡೆ ಓಡು ಹ್ಮ್ ಮೈತಲೆಕ್ಕ ಸಣ್ಣ ಕಡೆ ಕಡೆ ಕಡೆದು ಎಣ್ಣೆ ಬರ್ಪುನ ಇಟ್ಟು ಹ್ಮ್ ಪಸೆ ಪಸೆ ಹಾಕೊಂಡು ಐದು ಬಕ್ಕ ಕೊದ್ಯರದಿ ಓಡು ಎಲ್ಲ ಕರಾಟು ತುಂಬ ನೀರು ಪಾಡ್ದು ಹ್ಮ್. ಪಾಯಸದ ಲೆಕ್ಕ ನೀರು ಬಂತು ಕೊದ್ಯರದಿ ಓಡು ಹ್ಮ್ ಕೊದ್ದಿ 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 ಕೊದ್ದಿದ್ದು ಎಣ್ಣೆ ಮಿತ್ತು ಬರು ಉಂಡಾಯ್ತು ಮಸ್ತ್ ಕಾಣೆಡ್ದು ಭಯ ಮುಟ್ಟ ಉಂಡಾಯ್ತು ಬೇಲೆ ಇಡೀದಿಂತ ಬೇಲೆ ಉಂಟು ಅప్పుడు ಇಡೀ ದಿಂತ ಬೇಲೆ ಉಂಟು ಕೊದ್ದಿದಾದ ಮಲ್ಲ ಕರಾಕ ಪಾಡ್ದು ಹ್ಮ್ ಚಾ ಅಲಂಕ ಓಡ ಅಪ್ಪಗ ಎಣ್ಣೆ ಮೆತ್ತು ಬರುಂಡು ಹ್ಮ್. ಬೊಗ ಕಿನ್ಯಾಂಜಿ ಕೈಲು ದಿಂಚ ಪತ್ತು ದಿಂಚ ಪತ್ತು ದೆಪ್ಪುಂಡು ಹ್ಮ್. ಬೊಗನಿ ಪಾಂಡು ಹ್ಮ್ ಅವು ಎಣ್ಣೆ ಹಾಕುಂಡೆ ಬೊಗನಿ ಪಾಣ್ಯ ಹಾ ಪೂರ ಎಣ್ಣೆ ದೆತ್ತು ತಿರ್ಗ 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 ದಿಂಚ ಅದು ಬಿಡೋಡ ಇನ್ನೇನು ನಿಮಿಷ ಅವಾಗ ಎಣ್ಣೆ ಬರ್ಪುಂಡೆ ಹ್ಮ್ ಎಣ್ಣೆ ದೆತ್ತು ನಿಪುಣು ಹ್ಮ್ ಆ ಕರ ಮಲ್ಲ ಮಲ್ಲ ಕರಾಟ್ ಹ್ಮ್ ಇಂಚ ಇಂಚ ಮೇಲ್ಡು ಮೇಲ್ಡು ತುಂಬ ಕರ ತುಂಬ ನೀರು ಮಾಡೋಡು ಪಂಡ ನೆತ್ತ ಬಾವೆದ ಲೆಕ್ಕ ಮಿತ್ತು ಹಾ, ಬರ್ಪುಂಡು ಬರ್ಪುಂಡು. ಎಣ್ಣೆ ಮೇಲು ಬರುಂಡ ಐಸಿ ಐಸಿ ಎಣ್ಣೆ ಮೇಲು ಬರು ಬೊಗನಿ ಇಂಚ ಪಾಂಡು ದೆತ್ತದು ಕೈಲಿ ಹ್ಮ್ ಐದು ಅವು ಎಣ್ಣೆನು ಕೂಡ ಕೊದ್ದಿ ಅವರೆಂಡು ಐತ ನೀರು ಹಾಕ್ಯಾರೆ ಕೂಡ ನೀರು ಹೊರೆಂಡು ಐದು ಬೊಕ್ಕ ಎಣ್ಣೆ ಹಾಕುನು ಏತ್ ಬೇಲೆ ಮಾರೆ ಎಡ್ ಕಾಂಡ್ರೆ ಭಯ ಮುಟ್ಟ ಬೇಲೆ ಉಂಟ ಅಂತ ಎಣ್ಣೆ ದೆಪ್ಪು ನಾನು ಕಾಂಡ್ರೆ ಭಯ ಮುಟ್ಟ ಬೇಲೆ ಉಂಟು ಅವು ಬಕ್ಕೇನು ಎರ್ಲೆ ಪೂಜಾರಿಗ ಎರ್ಲೆ ಪೂಜಾರೆ ಕೊನ ಒಂದಿತ್ತೇನೆ ಬೊಕ್ಕ ಯೂಸ್ ಇಜ್ಜು ಕೊಯ್ಕ್ಲ ಯೂಸ್ ಮಂಡೆ ಪೂಜಾರೆ ಪುರ ಮಂಡೇ ಪುರ ಪೂಜೆ ಕೈಕಾರ್ ಪೂಜಾರೆ ಕೈಕಾರ್ಗ್ಲ ಪೂಜೆ ಎರ್ಲೆ ಮಾತ್ರ ಎರ್ಲೆ ಎರ್ಲೆನ ಬೆರಿಕ್ ಮಾತ್ರವು ಅಂದಾಗೆ ಎಂಕಲ್ನ ಪಿಲ್ಲಿಗಾವ ಅಯ್ಯೋ ದೇವ್ರೆ ಅಂಚ ಪೂರ ಅಜ್ಜಿ ಕಲ್ಪತಿನ ಪೂರ ವಿದ್ಯೆ ಅಜ್ಜಿನ ವಿದ್ಯೆ ಎನ್ನ ಅಜ್ಜಿನ ವಿದ್ಯೆ ಹ್ಮ್ ಇಷ್ಟಪುರ ದಾಲ್ ಹೆಜ್ಜು ಮಾರು ಇತ್ತಕ್ಲೆ ಏನಿಂದ ಗೊತ್ತಿದೆ ನಾಯ್ಕಲ್ ಪಂಡ ಏನ ಗೊತ್ತಿದೆ ಮುಲ್ಲತ್ತದ ಕಾಯಿ ಬಂದ್ಪೇರು ನೈಕಲ್ದ ಕಾಯಿ ಬಂದ್ಪೇರು ಇತ್ತ ನೈಕಲ್ದ ಮರಲ ಹೆಜ್ಜತಿ ಉಂಡು ಕಾಡಿಪ್ಪು ಅದ ಕಮ್ಮಿ ಗುಡ್ಡೆ ನಿಜ್ಜೆ ಅವೇ ನೈಕಲ್ದ ಕಾಯಿ ಎಂಕುಲು ಬೊಗರಿ ಗೊಬ್ಬ ಒಂದಿತ್ತ ಮಾರಿ ಬೊಗರಿ ಗೊಬ್ಬರ ಎಲ್ಲ ಹಾಕೊಂಡಾಗಲ್ಲ ಆಯ್ತು ನುಂಗಾದ ಬೊಗರಿ ಗೊಬ್ಬರ ಯಾತ ಯಾನ್ ಗೊಬ್ಬ ಒಂದಿತ್ತ ಬೊಗರಿ ದುಂಬು. ಮತ್ತೆ ಆಟ ಅವೇ ಶಾಲೆ ಜೋಕ್ಲೆ ಕಿನ್ನೆ ಕಿನ್ನೆ ಜೋಕ್ಲೆ ಬೊಗರಿ ಗೊಡ್ಪುನ ಕಲ್ಲಾಟ ಗೊಬ್ಬನ ಇತ್ತ ಪೂರ ಕಲ್ಲಾಟ ಪಂಡ ಇನ್ನೊಂದೇ ಗೊತ್ತುಂಜಿ ಜೋಕ್ಲೆ ಬೊಗರಿ ಪಂಡ ದುಂಬೆ ಗೊತ್ತುಂಜಿ ಕಲ್ಲಾಟ ಆವೇತಿ ಗೋಳಿ ಕಲ್ಲಾಟ ತ್ಯಾ ಒಂಜಿ ಪೊಂಜೋಕ್ಲು ಗೊಬ್ಬನ ಕಲ್ಲು ಗೊಬ್ಬನ ಉಂಟು ಇಂಚ ಕೈಟ್ ಬತ್ತದ ಇಂಚ ಮಲ್ತ ಇಂಚ ಅಂತನಾತ ಹಾ ಅವ್ರ ಹೆಂಗ್ಲು ಹೋಗ್ಬೋದ ಕಿಂಜಪ್ಪನಾಗ ಇತ್ತದಾಕ್ಲೆ ಕಲ್ಲಾಟ ಪಂಡ ಇನ್ನೊಂದೇ ಗೊತ್ತುಂಜಿ ಇತ್ತದ ಜೋಕ್ಲೆ ಕೇಂದ್ರೆ ಆತೆ ಇರೇ ಪಬ್ಜಿ ಗೊತ್ತುಂಡ ಪಬ್ಜಿಲ ಗೊತ್ತುಂಜಿ ಇಂಕಲ್ನ ಈರ್ ಪಬ್ಜಿ ವರ ಗೊಬ್ಬಲೆ ಅಮ್ಮ ಇಟ್ಟು ಗನ್ ಬಸ್ಸೊಂದುಂಡತ್ತೆ ಟಿಗಿ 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 ಶೂಟ್ ಮಲ್ಪು ಅವು ಪೂರ ಇತ್ತದಕ್ಕಲ್ನ ಆಟ ಪಬ್ಜಿ ಗಿಬ್ಜಿ ಮತ್ತೆ ಮತ್ತೆ ಜ ಮಂಡೆ ಹಾಲು ಮಲ್ಪುನ ಆಟ ಇಟ್ಟು ದಾಲ ನೆಮ್ಮದಿ ಲಜ್ಜಿ ಬೊಕ್ಕ ಇಟ್ಟು ದಾಲ ತಿಕ್ಕುಜಿ ಗೊಬ್ಬರ ಲಾಯ್ಕ್ ಹಾಪುಂಡು ಪಬ್ಜಿ ಉನ್ನದೆ ಮಂಡೆ ಹಾಲು ಮಲ್ಪುನ ಮಾತ್ರ ಬೇಲೆ ಇತ್ತದ ಆಟ ಇಪ್ಪುನೆ ಮಂಡೆ ಹಾಲು ಮಲ್ಪುನ ಎಡ್ಡೆ ಆಟ ಮಂಡೆ ಎಡ್ಡೆ ಫ್ರೆಶ್ ವಿದ್ಯೆ ಕೊಡ್ಪುನ ಆಟೋಲು ಅವು ಲಜ್ಜ ದುಂಬಿತ್ತಲ್ಲ ಇರ್ಪೇದಂడి ಪೂರ ಆಟ ಆಡ್ಲ ಮಂಡೆ ಅನುಭವ ಕೊಡ್ಪುಣನೇ ಆಟೋಲು ಇಪ್ಪೇದು ಇತ್ತದ ಎಂಚಿನ ಆಟ ದೇವ್ರೆ ಇಂಚ ಮಲ್ತಂಡ ಪೂರ ಐಟ್ ಒರಿ ಉಂಡು ಅದೇ ದಂಟು ಪೂರ ಐಟ್ ಒರಿ ಉಂಟು ಅವು ದಂಟು ಪಾಂಡೆ ಏನು ಹಾಕೊಂಡು ಅವು ಒಂದಾಪುಜಿ ಬೈಪುಜ ಬೈಪುಜಿ ಒಂದೋಡಿ ಬೈಪುಂಡು ಕಸ ಕಸ ಹಾಂ ಕೆಲವು ತಿಕ್ಕೊಂಡು ದಂಟು ಮಕ್ಕ ಬಾಂಡ್ ಬಣ್ಣ ಸುಲಭ ಬೆಂಕಿ ಹೋಗ್ಲ ಬಂಗಂಡು ಆಂಡದೆ. ಸುಕ್ಕ ಮಲ್ಪೊಡು ಬಾರಿ ಸೋಕಾಪುಂಡು. ನುರ್ಗೆ ತೊಪ್ಪುಗೆ ಪೆಲತರಿಲ ನುರ್ಗೆ ತೊಪ್ಪು ಎಡ್ಡೆ ಕಾಂಬಿನೇಷನ್. ನುಗ್ಗೆ ತೊಪ್ಪು ತೊಜಂಕುದು ಪತ್ತನೆ ಪೆಲತರಿ ಸುಕ್ಕ ಮಲ್ಪರೆ ಬೋಲೆ. ಪೆಲತರಿ ಪೂರ ಸಾಂತನಿ ಮಲ್ತೊಂದು ಇವನಿತ್ತು ಜರ ದುಂಬು. ಇವಂತ. ಮರಿಯಲ್ಲ ಟೈಮ್ ತಿಂಡ್ರಲ್ಲ ಈಗ. ಇದೆಲ್ಲ ತಿನ್ನೊಂದು. ಸಾಂತನಿ ಕಿರಂಗಿದ ಪೂಲು ಅವು ಪೂರ. ಹಪ್ಪಳ ಹಪ್ಪಳ ಪಾಡೋಡು ನೆನ್ನೆ ಬೊಕ್ಕ ಈ ಸರ್ತಿ ಗುಜ್ಜೆಲ್ಲ ತಿಕ್ಕಿಜಿ ಪುರ್ಸೊತ್ತಲ ಆದ್ಮೇಲೆ ಹೋಗ್ಬೋದ ಇಲ್ಲ ಹಪ್ಪಳ ಪಾಡೋಡು ನೆನ್ನೊಂದು. ಹಪ್ಪಳ ಹೂವು ಎಡ್ಡೆ ಕಿರಂಗದಾನ ಗುಜ್ಜದಾನ. ಹಪ್ಪಳ ರಡ್ಡು ಎಡ್ಡೆ, ಕಿರಂಗದಲ್ಲಿ ಎಡ್ಡೆ, ಗುಜ್ಜದಲ್ಲಿ ಎಡ್ಡೆ. ಕಿರಂಗದ ಕಿರಂಗದ ರುಚಿ ಹಪ್ಪಳದ, ಗುಜ್ಜದ ಗುಜ್ಜದನ್ನೇ ರುಚಿ ಬೇತೇನೆ. ಸುಲಾಬು. ಗುಜ್ಜದ ಹಪ್ಪಳ ಒಟ್ಟು ಬಜ್ಜಿ ಗುದ್ದಾರಲ್ಲ. ಬಜ್ಜಿ ಗುದ್ದಾರಲ್ಲ ಹಾಪುಂಡ. ಎಂಕ್ ತುಂಬ ಮತ್ತೆ ಬಜ್ಜಿ ಗುದ್ದುದು ಹತ್ತು ಜನ. ಕಿರಂಗದ ಹಪ್ಪಳ ಒಟ್ಟು. ಗುಜ್ಜದ ಹಪ್ಪಳ. ಗುಜ್ಜದ ಹಪ್ಪಳ ಒಟ್ಟು. ಒಕ್ಕ ಬಜ್ಜಿ ಗುದ್ದುನು ಪೊಡಿ ಬಜ್ಜಿ ಲಾಪುಂಡು, ಕಡೆದು ಲಾಪುಂಡು, ಕಡೆ ಅರೆಪು ಕಡೆ ಅವನು ಹಪ್ಪಳ ಕಾಯಿ ಅವನು ಐಕ್ ಪಾಂಡು ಪೊಲ್ತು ಪೊಲ್ತು ಪೊಲ್ತದು. ಅವು ಬಾರಿ ಸೊಕ್ಕ ಹಾಪುಂಡು ಉನಾರೆ ಅಪ್ಪಗ ಪಗಗೆ ಎಡ್ಡೆ ಹಾಪುಂಡು. ಬೊಕ್ಕ ಪೊಡಿ ಬಜ್ಜಿಲಲ್ಲ ಆಯ್ಕೆ ಹಾಪುಂಡು ಹಪ್ಪಳದ. ಏನಪುರ ಮಲ್ತೊಂದಿತ್ತರ ಮಾರೆ, ಈರ್ ಬೊಕ್ಕ ದಾಯಿ ಕಲ್ಪಾಜಾರ್ ಮಾರೆ ದುಂಬುದ ಎಂಕ್ಲೆ ಪೂರ. ಇಲ್ಲೇ ಕಲ್ಪನೆ ಇಂಚಿನ ಬಡವಲ್ ಬಂದ ಅವೇ ನಿಕ್ಲ ಇಂಚಿನ ಅವು ಕಲ್ಪ ತೂದು ಬರೋಡು ಅವು ಕಲ್ಪ ದಾಲ ಇಜ್ಜವು. ಹಾ, ಉಮೇದು ಬೋಡು ಪೂರೆ. ಅಸ ಕೆಲವು ಗೊತ್ತನೆ ಈಗ ದುಂಬುದ ನರ್ತೆ ಬೆಜ್ಜಾರೆ ಪೂರ ನರ್ತೆ ಬೆಜ್ಜಾರೆ ದುಮ್ಮನಿಗಳು ಪೋಜಂತ ಇರ್ತ ನರ್ತೆ ಬೆಜ್ಜಾರೆ. ಯಾಕಂದ್ರೆ ಮೀನು ಮತ್ತೆ ಬತ್ತಂತ ಮರಿ ಅಂತ ತೋಡು ಬರಿ ತೋಡು ಪುಡಾಯಿ ಅಂತ ದೀಪುನು ಒರಿ ಗಿಡ್ತ ಆರ್ಕೊಂಡು ಒರಿ ಪುಡಾಯಿ ಬತ್ತು. ಮಕ್ಕ ಕಂಡದ ಮೀನು ಮತ್ತೆ ಪೇಜದ ಕೈ ಮಾಡ್ತಂತ ಕಿನ್ನ ತರು. ಇರೇಗ ಅವೇ ಇಷ್ಟ ಆತ ಕಿನ್ನ ಕಿನ್ನ ತಾರು. ಎಂಕವೇ ಇಷ್ಟ. ಜಂಜಿದ ಬಜ್ಜಿ ಮಲ್ಪರೆ ಆಪುಂಡು ಹೆಜ್ಜ. ದೆಂಜಿದ ಬಜ್ಜಿಲ ಹಾಕೊಂಡು. ಜಂಜಿ ಲಾಯ್ಕ್ ಆಪುಂಡ್ಯ ಬಜ್ಜಿ ಐಟ್ ಏನು ನಾನೇನ ಪೆಜ್ಜಾರುಂಡಿ. ನಲ್ಲ ಉಂಡು. ಒಬ್ಬರು ಬೆಸ್ಟಾ ನೆಟ್ ಮಸ್ತ್ ವಿಟಮಿನ್ ಉಂಡು ಗೆತೆ ನೂರ್ಗೆ ತೊಪ್ಪು. ಮೀನು ಪೂರ ಎಟ್ಲ ಉಂಡು ನುಗ್ಗೆ ತಪ್ಪುಡು ಇನ್ನು ಪೂರ ತೋಪುಡ್ಲ ಉಂಡು. ಮೀನು ಪೂರ ಮೀನು ಕೋರಿ. ಕೋರಿ ಮೆಂಡು ವಿಟಮಿನ್ ಉಂಡು ದುಮ್ನಾನಿ ಕೋರಿ ತಿಂದು ನಮ್ಮನೆ ದಾನಿ ಲಕ್ಕರೆ ವಿಟಮಿನ್ ಅವೇ ಪತ್ತದನ್ನೊಂದು ತಿನ್ಪುನಾತೆ. ತರಕಾರಿ ಬರುತ್ತೆ ನೋಡ್ರಿ ಒಂದು ಬರ ತೇವು ತುಜಂಕ್ ದುಂಬು ಪೂರ ಅವೇ ಮಾರೆ ದುಂಬು ಪೂರ ಅವೇ ನಮ್ಮ ಕಿನ್ಯಪ್ಪನಾಗ. ಒಬ್ಬರ ಊರದ ಕೋರಿ ವರ್ಷ ಬರ ಎರಡು ಸರ್ತಿ ತಿಂದ್ರೆ ಇತ್ತ ಊರದ ಕೋರಿ ಕಣ್ಣು ಬರಜ್ಜಿ ಅಂದ ಕೊಟ್ಟು ಕೆಮಿಕಲ್ ಇಜ್ಜಿ ವೇಟ್ಲ ಕೆಮಿಕಲ್ ಇತ್ತಂಡ ವಾಪುಡ್ಡುಡ್ಲ ಇತ್ತ ಪೂರ ಹೈಬ್ರಿಡ್ ತಲಿ. ಹೈಬ್ರಿಡ್ ತಳಿ ಹೈಬ್ರಿಡ್ ಪುಡ್ಡಿ ಇಂಜೆಕ್ಷನ್ the ಪೂರ ಕೋರಿ ಪೂರ. ಕೋರಿಂದಾನೆ ಪ್ರತಿಯೊಂದಿಲ್ಲ ಸಾಮಾನು ಮುಂಚೆ ಹಿಡ್ದಿಂಚಿ ಅದು ಹಿಡ್ದಿಂಚಿಲ್ಲ ಇಂಜೆಕ್ಷನ್ ಐಕಲ ಅವೇ ಅರಿಕ್ಲ ಮಗ್ಗಬಾರ್ದು ದೀಪೇರಿ ಗಿಡ ಹಾಲು ಹಾಪುಂಡೆ ಒಂದು ಫ್ರೆಶ್ ಪುಂಡು ತೂವಾರೆ ಅವು ವಿಷ ಉಂಡಲ್ಲ ಮಲ್ಲೆಜ್ಜಿ ತೂವಾರೆ ಎಡ್ಡೆ ಪುಂಡೆ. ಜಿಗ್ಗ ತೋಜೋಡಿ ಇತ್ತದಕ್ಲೆ ಅದೇ ಇತ್ತ ಪಡ ಒಂದು ಪೂರ ಪ್ಲಾಸ್ಟಿಕ್ the ಬಂದ ತಡಪೆ ಪೂರ. ಪ್ಲಾಸ್ಟಿಕ್ the ತಡಪೆ ನೆಟ್ಟು ಕೂಡ ಕೆಲವು ತಿಕ್ಕೊಂಡಿಯಾ ವೇಸ್ಟ್. ಕೆಲವು ಬೇಲೆ ಉಂಟ ಮಾರೆ ಯಾನ್ ದಾಲೆಜ್ಜಿ ಅಂಚನೆ ಪತ್ತದ ಕೈ ನನ್ನ ಅಂಚನೆ ದೆಪ್ಪುನು. ಅಂದಿಯ ಯಾನ್ ಅಂಚನೆ ಎಂದ. ಕೆಲ ದೀಪುನೆ. ಟೈಟ್ ರೂಮ್ ನಾಂಡ ಹಾ. ಒಂದು ಒಂಜಿ ದಿನ ದೀಪದ ಹಾ. ತಾಲುಂಡ ಐಕ್ ಆಮೆ ಪತ್ತುಂಡು ಆಮೆ. ಒಯ್ಕ್. ನೆತ್ತು ಒಂಜಿ ದಿನ ರಾತ್ರಿ ಬಲ್ಪ ಅನಾಗ ಪೂರ ತಾಲುಂಡು. ಈರ ತಾಲುಂಡ. ಕೊಯ್ದು ತಿಂಡ. ಅಂಚಲ ಉಂಡ ಮಾರೆ. ಅಂಚಲ ಉಂಡು. ಬೊಕ್ಕ ಒಂದು ತಾಳ್ದು ಇತ್ತಂಡ. ತಾಲುಂಡು ಮಾರೆ ಅವು. ಪೂರ ಆಟೋಮೆಟಿಕ್ ತಾಲುಂಡ. ಅವು ಕುಂಟುಡು ಪೊದ್ದಿದಿ ಓಡು ಪೊರ್ಲು ತಾಲುಂಡು ಅವು ಬೆಚ್ಚ ಇರ್ದು ದವ ಇರ್ದು ತಾಲುಂಡು ಬೊಕ್ಕ ದಾಲತ್ತವು. ತವ ಏರ್ನಾಗ ಆಯ್ತಾ ಗಂಟೆ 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 ಇರ ಪೂರ ತಾಲು. ಯಾನ್ ಪೂರ ಕೈಟ್ ಎಂಚ ನಿಂದೆ ರುಮ್ ರುಮ್ ಭಯಂಕರ ಮಾರೆ. ಎಂಕ ಒಂಜಿ ಗೊತ್ತಾಯ್ತು ಟೆಕ್ನಿಕ್. ಗಂಟೆ ಗಂಟೆ ತಾಲು ನಂಚಾದಲ್ಲ ಒಂದು ಇತ್ತು ಗಂಟು ಆಯ್ತಾ ಪೂರ. ವೇಸ್ಟ್ ತಿಕ್ಕು ಅದೇ ಇಡ ತಿಕ್ಕುಜಿ. ಇರ ಬೇತೇನೆ ಆಯ್ತಾ ಸೊಟ್ಟು ಇಂದು ಬೇತೇನೆ. ಬೇತೇನೆ ಹಾಕೊಂಡು. ನರಕ. ಅದು ವೇಸ್ಟಾ? ಕೆಲವು ತಿಕ್ಕಂಡಿ ಕಡ್ಡಿ ಕಡ್ಡಿ ಕಡ್ಡಿ. Finally ready and ಕೆಲವು ಈತನ ಈತದ ಕೈಪಾಲ್ ಬರ ಸುಕ್ಕ ಲಾಯ್ಕ್ ಆಪ ನೆತ್ತ ನನ್ನ ಏನ ಮಲಪರ ನಾನು ಬೈಪವರೆಗ. ಹ್ಞೂ. ಲುಂಬುದು ಬೈಪಾವಡು. ಲುಂಬುದಾ? ಲುಂಬುದು ಎಲ್ಲ ತಾರಿ ಸುರುಕು ಬಕ್ಕ ಒಂದು ಪಾಣಿ. ಹ್ಞೂ, ಬೆಲ್ಲತಾರಲ್ಲ ಒಂದು ಒಟ್ಟು ಬೈಪವರೆಗ. ಎಲ್ಲ ತಾರಿ ಬೈಪುಜಿನ ತೊಟ್ಟು ಬೆಲ್ಲ ತಾರಿ ಸುರುಕು ಬೈಯರ ದಿವಡ್ ನೀರು ಪಾಡ್ದು ಒಂಚೂರು. ಒಂದು ಬೊಕ್ಕ. ಎಲ್ಲ ತಾರಿ ಬೈಯ ಬರ್ನಾಗ ಒಂದು ಪಾಣ್ ನಾನು ಕಮಂಚದ ಬಡಿ ಬಿರ್ಕು ನಾನು ಬೊಕ್ಕ ಒಂಚೂರು ಒಗ್ಗರಣೆ ಕೊರಂಡ ಕೊರೊಲ್ಲಿ ಒಗ್ಗರಣೆ ಬೋಡೊಂದು ಲಂಚ್. ಕೊರ್ಪುಂಡ ಕೊರ್ಕ ಒಂಚೂರು ಬಾರಿ ಮಾಡಾಪುಂಡತ ಓ. ಅರಿ ಪೊತ್ತುದು ರಡ್ಡು ಮುಂಚಿದ ಪಡಿಕ್ ಪಾಡ್ದು ಜರಿ ಜರಿ ಅರಿ ಕಡೆ ಪಾಡು. ಹ್ಞೂ, ಮುಂಚಿದ ಬಡಿಕ. ನಾ ಬಗುಣಿ ಪಾಡ್ದು ನೆಕ್ಸ್ಟ್ ಸ್ಟೆಪ್. ಬಗಣಿ ಪಾಡ್ದು ಲುಂಬೋಡ. ಎಲ್ಲ ತರಿನ ದೆಕ್ಕುನು ಬೊಕೆಂಚಿನ. ಒಂದು ಲುಂಬೋಡ ಇರ್ಬಾರ್ದು ಬರ್ತದೆ. ಇಪ್ಪಡಿಯಾ ಒಂಚನೆ ಮಿತ್ತು ಮಿತ್ತು ವರ್ಕೊಂಡು ತಿರ್ತು ತಿರ್ತು ಹೋಗುದು. ಮಣ್ಣದ ಬಿಸಾಲೆ. ಮಣ್ಣದ ಬಿಸಲೆ ಡೇಟೆ. ಇಷ್ಟೇ ಬರ ತಗೋಬೇಕು non stick. Non stick ಬತ್ತ ಬರಡು ನಾನ್ ಸ್ಟಿಕ್ ಬರ್ತದೆ, ಗ್ಯಾಸ್ಟಿಕ್ ಜಾಸ್ತಿ ಆಗ್ತದೆ ಬೊಕೇನ. ಎಂತ ಪರಿಸ್ಥಿತಿ dialogue. Non stick ಬರ್ತದೆ, ನಾನ್ ಸ್ಟಿಕ್ ಬರ್ತದೆ, ಗ್ಯಾಸ್ಟಿಕ್ ಜಾಸ್ತಿ ಆಗ್ತದೆ ಇತ್ತ ಬೊಕೇನ ಐಟ್ ಮಲ್ತು ತಿಂದುದೆ. ಅಂದ ಭಯಂಕರ ಪರಿಸ್ಥಿತಿ ಡೈಲಾಗ್ ಮಾಡ್ತಾರೆ. பொய்யா மினிட்ல பிறகு போகக்கூடாது. ಜಗಡ ಆದಿತ್ತನ ಇತ್ತೆ ಒಂಜಿ ಬೊಗೊಣಿ ಆತಿ ನಾವು ಪೂರ ಬೇಯ್ದು ಬೇಯ್ತದ ಸುಕ್ಕ ದಾಟಿತ್ತ ಒಂಜಿ ಪುಂಡಿಯ ಮಾ ನೆಕ್ ಏನಪ್ಪ ಉಂಟು ಪೆಲತರಿ ಬೈಯರ ದಿನಕ್ಕೆ ಕೂಡ ನೊರಕೆ ತುಂಬ ಪಾಡ್ರ ಬೇಯ್ತ ಬೆಳತರಿ ನೌಲ ಬೇಯೋಡ ಕಟ್ಲ. ಒಟ್ಟಿಗೆ ಬೇಯೋಡು ಆನ್ ಬೇಯ್ತು ಅವು ಇತ್ತ ಬೇಯ್ತು. ಒಂದು 5 ನಿಮಿಷ ಬೇಕು. 5 ನಿಮಿಷ ಬೇಕು. ಸಿಂಪಲ್ ರೆಸಿಪಿ ಇವೆ ಆರಾಮ್ಸೆ ಮಲ್ಪೊಲಿ ಬಾರ್ ಲಾಯ್ಕ್ ಆಪು. ಒಂಚೂರು ತಾರೆ ಪಟ್ರೆ. ತೆಪ್ಪಳ ಕದಿಯ. ವೀಡಿಯೋ ತೀನಕ್ಕಲು ಕಾಲ್ ಮಾಡ್ತೀನಿ ನಾನಿಕ್ ಭಯಂಕರ ಮಾರೆ ಹೆಚ್ಚಿನ ವೀಡಿಯೋ ತೂಪುಂಡು ಮಾರೆ ಆಯ್ತು ಎಂಚಿನ ಪುಂಡು. ಮಾರೆ ಇರುವಲ್ಲ. ಎಂಚಿನ ಮಾರೆ. ಎಷ್ಟು ಜನ ಬೋರ್ಡ್. ಅಂತೆ ಮಲ್ದಿನ ಪೂರ ದೊರ್ತು ಬುಡ್ಕ. ಬಿಸಾಲೆಡ್ ಮಾಡ್ತಾನ ಲಾಯ್ಕ್ ಹಾಕೊಂಡು ಬಿಸಾಲೆಡ್ ಮಾಡ್ತಾನ ಐತ. ಬಿಸಾಲೆಡ್ ಗ್ಯಾಸ್ ಅತ್ತ ದಿಕ್ಕೆಲ್ಡ್. ಬಿಸಾಲೆಡ್ ದಿಕ್ಕೆಲ್ಡ್. ಹಾ. ಕೇಳಿ. ವಿಶಾಲ ಮಂತನಲ್ಲ ಆಯ್ತಪ್ಪನ ಗ್ಯಾಸ್ ಹಿಡಿದು ಕೈ ಪಾಪುಂಡ. ಹೌದಾ? ಬೊಕ್ಕ ಈ ಅಂಜಿ ಪಾರಾಯ. ಕೇಳಿ ಮಾತ್ರ ಬರಲಾಯ್ತ. ಅಲ್ಲಿ ಗ್ಯಾಸ್ಗೆ ಕೊನೋದು ದರ್ಬುನ. మన నొక్కే తప్పుದ కైపు రెడీ అండి. పాయిస్తాను మళ్ళీ మరి చుప్పాడి కై ఏం చేద్దాం? ಬೆಚ್ಚಂಟ. బాగా సూపర్. నికోಲ್ಲ ಇವಾಗ ನುಗ್ಗೆ ಮೀನು ನುಗ್ಗೆ ತೊಪ್ಪಿಟ್ಟಿಲ್ಲ ಒರೆಂಜ ಟ್ರೈ ಮಾಡ್ಲಿ ಕಚ್ಚಿನಾಗ ತಿಂಪಾರೆ ಸೂಪರ್ ಆಗ. ಏನೇ ಬಂತು ನಮ್ಮ ಸಬ್ಸ್ಕ್ರೈಬ್ ಯೂಟ್ಯೂಬ್ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಾಡ್ತಾರೆ, ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಬನ್ಲಿ. ಯಾನ್ ಕೈತ್ ಮಾಡ್ತದ, ಉನ್ನಾರೆ ಕೈತ್ ಮಾಡ್ತೇನೆ ಯಾನ್. ಅಕಲ್ ತೂ ಎಲ್ಲ ತೂ ಅಡುಕು ಅಲ್ಲ ಅಡುಕು. ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಬನ್ಲಿ. ಅಂಜನಂದ. ಸಪಕ್ಕ ಪರ್ರ ಇದು ಮಾಡ್ತಾರೆ. ನಿಕುಲ ನುಗ್ಗೆ ತಪ್ಪು ಕೈತ್ ಮಾಡ್ತದ ಉಣ್ಲೆ ಅಂತ ಬಂದ್ಕೊಂಡೆ ನಾನು ಆಚೆ.